ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್ ಎಂಕೆ ಕಾರ್ದಿಂಚಿ ಫೋನ್ ಬರೋದುಂಡು ಬಿಜುಲುನ ಮಗಲ್ ಫೋನ್ ಮಲ್ತೊಂದುಲ್ಲೋಲು ಎಕ್ಕಾರ್ದಿಂಚಿ ಬರೋದುಂಡು ಕೋಡ್ರಾರ್ ಸರಿ ಬತ್ತುಂಡು ದೇಜ್ಜಿ ಇನ್ನಿಲ್ಲ ಫೋನ್ ಬರೋದುಂಡು ಇಸೆ ಇಂಜಿನ ಗೊತ್ತುಂಡೆ ಇಸಾಯ ಧರ್ಮಸ್ಥಳದ ದುಡ್ಡು ಲೋನ್ ದೇತು ದುಡ್ಡು ಕಟ್ಟೊಂದು ಇಜ್ಜೇರು ಅಂಚಾದು ಅಕ್ಲಿಗೆ ದನ್ನ ಐತೆ ಪ್ರಾಬ್ಲಮ್ ಆತುಂಡು ಒಂಜಿ ವೇಳೆ ಧರ್ಮಸ್ಥಳದ ದುಡ್ಡು ನಮ್ಮ ದೆತ್ತಂಡ ಒಂಜಿ ವೇಲು ಕಟ್ಟನ್ನೆ ನಮ್ಮ ಕುಲ್ಲಿ ಅನ್ನಂಡ ನಮಕ್ ಮಸ್ತ್ ಬಂಗುಂಡು ಪಂಡ ನಮಕ್ ಇಂಜಿನೆಕ್ಲ ಲೋನ್ ದೆಪ್ಪರ ಪೂಜ ಅಕ್ಲಿತ್ತೆ ಒಂಜಿ ರಡ್ನೆ ಮಾಲ್ಗೆ ಅದು ಇಲ್ಲು ಕಟ್ಟೊಂದುಲ್ಲೇರು ಇಲ್ಲು ಕಟ್ಟೊಂದುಂಡ ಲೋನ್ ದೆಪ್ಪರೆ ಬ್ಯಾಂಕ್ ಲೋನ್ ತಿಕ್ಕುಜಿ ಖಂಡಿತವಾದಲು ಮಕ್ಕಳು ಬ್ಯಾಂಕ್ ಲೋನ್ ತಿಕ್ಕುಜಿ ದಯ ಬಂಡ ಎಂಜಿನ ಗೊತ್ತುಂಡು ಇಸೆ ಸಿಬಿಲ್ ಪೋಪುಂಡು ಅಕ್ಲ ಮನಸ್ಸು ಎಗ್ದೇರು ದುಡ್ಡು ಕೋರ್ಪುನು ಅಂಚೆ ಅದು ಕಟ್ಟಿಜಿಂದ ದಾಲ ಹಾಪುಜಿಂದು ಅಕ್ಲೊಂದು ಲೆಕ್ಕ ಬಾರ್ದು ತೂಲೆ ಗಡಿ ಗಡಿ ಫೋನ್ ಬರೋದುಂಡು ನಾನಿತ ಫೋನ್ ದೆಪ್ಪೆ ತೂಲೆ ಎಂಜಿನ ಪೂರ ಪಾತೇರೋಲು ಒಂದು ಗೊತ್ತಾಪು ನಿಕ್ಕುಲಿಕ್ಕೆ ಏನಿಲ್ಲ ನಿನ್ನ ಲಾಸ್ಟ್ ಮುಟ್ಟ ತೂಲೆ ಈ ವಿಡಿಯೋನು ಅಂದು ದಾಲ ಪೊಕ್ಕಡೆ ಅತ್ತು ನಿಕ್ಕುಲು ಎನ್ನಾರು ಪೊಕ್ಕಡೆ ಮೇರೆ ಕಾಮಿಡಿ ಮಲ್ದೊಂದುಲ್ಲೇರು ಅಂದು ಕಾಮಿಡಿ ಅತ್ತು ಈತ ಫೋನ್ ದೆಪ್ಪೆನ ಪಾತೇರುವೆ ಗೊತ್ತಾಪುಂಡಪ್ಪ ನಿಕ್ಕಲಿಗೆ ಹಲೋ ಹಾಂ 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 ಬಿಜ್ಜಿಲು ನಮ್ಮ ಮಗಲ್ ಫೋನ್ ಮಲ್ತೊಂದುಲ್ಲೋಲುಂದು ಎಂಕ್ ಎನ್ನ ಮಗಲ್ ಪಂಡೋಲು ಕೋಡಿರ್ದಿಂಚಿ ಫೋನ್ ಬರೋದುಂಡಮ್ಮ ಇರೆಗ್ ಅಂದ ಅಂಚ ದಾದ ದಿಸೆಯ ಎಂಜಿನ ಪಾನು ಫೋನ್ ಮಲ್ತೊಂದುಲ್ಲ ಆತ ಎಂಚಿನ ಹಾಂ ಹಾಂ ಹೋಯ್ತು ಧರ್ಮಸ್ಥಳ ಲೋನ್ ದೇಯ್ದು ನಾನು ಹಾಂ ಕಟ್ಟೊಚ್ಚಿಂದು ಏರ್ ಬಂತನು ಕಟ್ಟೊಚ್ಚಿಂದು ಹಾಂ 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 ಪಂಜಾಲ್ದಾಕ್ಲು ಪೂರ ಕಟ್ಟೊಂದಿಜ್ಜಾರು ಬಂದು ನಿಕುಲ್ಲ ಕಟ್ಟಿಜಾರ ಅಂದ ಅಂಚಂದ ಅಕ್ಲ ನಿಕುಲ್ ಒಟ್ಟಿಗೆ ಬಲ್ದೆ ತೊನ್ನೆಡ್ಡೆ ಪಂಜಾಲ್ದಾಕ್ಲು ಕಟ್ಟಿಜೇರು ನಿಕುಲ್ಲ ಕಟ್ಟಿಜಾರ ಆತ ಮಲ್ಲ ಮರ ಅಂತೂಲೆ ಈ ಬಿಜುಲುಡಕೋರು ನಿಕ್ಕ ಎಂಜಿನ ಅಂದು ಗೊತ್ತು ಜಾತ ಈ ಎಲ್ಲಿ ಆತ ಈ ಬಿಜುಲುಡ ಅಲ್ಡಕೋರು ಅಮ್ಮಡಗೋರು ಅಮ್ಮಡ ಹಾಂ ಹಾಂ ಪನ್ಲೆ ಬಿಜುಲಕ್ಕ ಏನ ಹತ್ತು ಮಾರ್ರೆ ಆನೇಜನ ಬಂತೆ ಉಂತುಲೆ ಬಿಜುಲಕ್ಕ ಈರ್ ಬೊಕ್ಕ ಬಾತೇರ್ಲು ಉಂತುಲೆ ಯಾನಿರಡೆ ಎಂಜಿನ ಬಂತೆ ಯಾನ್ ಪಂತತೆ ಒಂದು ಈರು ಕಾಸು ಕಟ್ಟಲೆ ಅಕ್ಕಲೇರ್ಲ ಕಟ್ಟಿಜಿಂಡ ಅಕ್ಕಲ್ನ ಇರೇಗ್ ಬರ್ಚಿ ಈರು ಕಟ್ಟಲೆಂದು ಬಂತಾಯ್ತ ಅಂದು ಈರು ಕಟ್ಟಲೆಂದು ಬಂತಾಯ್ತ ಅಂದೆ ನಿಕ್ಲನ ಸಂಗೋಡು ಮಾತೇರ್ಲ ಕಟ್ಟು ಒಂದುಲ್ಲೇರು ಈರು ಒರ್ತಿದಾಯ ಕಟ್ಟ ಅಂದನು ಹಾಂ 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 ಹೆಂಗೆ ಗೊತ್ತುಂಡು ಪಾರ್ವತಿ ಪಂದಿತ್ತೋಲು ನಲ್ನ್ಯಾಕ ಎಂಕ್ಲನ ಸಂಗೋಡು ಮಾತೇರ್ಲ ಕಟ್ಟೊಂದುಲ್ಲ ನಲ್ನ್ಯಾಕ ಹಾಲು ಬಿಜುಲು ಒರ್ತಿ ಕಟ್ಟೊಂದಿಜ್ಜೋಲೊಂದು ಎಂಕ್ ಪಾರ್ವತಿ ಪಂಡೋಲು ಗೊತ್ತಾಂಡತೆ ಯಾನಿಡ್ಡೆಂಜ ಬಂದಿತ್ತ ಇಲ್ಲು ಕಟ್ಟಾರುಂಡು ಇರೆಗ್ ಇಲ್ಲು ಕಟ್ಟಾರುಂಡತೆ ಬಿಜುಲಕ್ಕ ಈರು ಲೋನ್ ಕಟ್ಟಲೆಂದು ಯಾನ್ ಪಂತು ಜಾನ ಹಾಂ ಚಕ್ ಅವು ಸಿಬಿಲ್ ಪೋಪುಂಡು ಅವಳು ಗೊತ್ತಾಂಡತೆ ಇರ್ನ ಸಿಬಿಲ್ ಅವ್ರು ಪೋಪುಂಡು ಹಾಂ ಅಂದು ಸಿಬಿಲ್ ಪೋಪುಂಡು ಪಂಜಾಲ್ದ ಅಕ್ಕಲ್ ಕಟ್ಟು వచ్చింది ಪಣ್ಣುಂಡ ಅಕ್ಕಲ್ನ ಒಟ್ಟಿಗೇನೆ ಬರ್ಲದು ಎತ್ತೋ ನೋಡು ನಾನು ಗೊತ್ತಾಂಡೆ ಯಾನ್ ಪಂತು ಜನ ಜೋಕ್ಲೆ ಪ್ರಾಬ್ಲಮ್ ಬರ್ಪುಂಡು ಈರು ಲೋನ್ ಕಟ್ಟಂದ ಕುಲ್ಲು ಒರ್ಚಿ ಜೋಕ್ಲೆ ಪ್ರಾಬ್ಲಮ್ ಬರ್ಪುಂಡು ಯಾನ್ ಪಂತೇನೆ ಜನ ಇತ್ತ ಇಲ್ಲೇರೆಗ್ ಜೋಕ್ಲೆಗಾತೆ ಅಂದು ಇಲ್ಲೇರೆಗ್ ಜೋಕ್ಲೆಗಾತ ಇತ್ತ ತೂಲೆ ಅವ್ರು ಸಿಬಿಲ್ ಪೋತು ಜಾ ಹಾಂ ಸಿಬಿಲ್ ಪೋತು ನಾನು ಉಂಡಾತೆ ಜೋಕುಲ್ನಲ್ಲ ಪೂರ ದೆತ್ತೋನ್ ಬೇರು ಗೊತ್ತಾಂಡೆ ಹಾಂ ನನ್ನ ಧರ್ಮಸ್ಥಳ ತಾಕಲ್ ಮೇಡಮ್ ಮುರನ್ ಪಂತೇರು ಎಂಕ್ ಜೋಕುಲ್ನಲ್ಲ ಪೂರ ಎಂಕುಲ್ ದೆತ್ತೋನ್ ಬಾ ಸಿಬಿಲ್ ರಗಲೆಜ್ಜಿಂದು ಬಂತೇರು ಹಾಂ ಅಕಲ ಅಲ್ಪ ಸಿಬಿಲ್ ಒಂದು ಡೌನ್ ಮಲ್ತೊಂದು ಬರ್ಪೇರು ಅಪ್ಪ ನಾ ಲೋನ್ ತಿಕ್ಕುಜಿ ಅಂದಿತ್ತ ಇತ್ತೆ ಈರು ಪಂಜಾಲ್ದ ಅಕ್ಕಲ ಪೋದು ಪನ್ಲೆ ನಿಕ್ಕುಲು ಲೋನ್ ಕಟ್ಟಂದು ಎಂಕ್ಲ ಲೋನ್ ತಿಕ್ಕಿಜಿಂದ ಅಕ್ಕಲ ಪಂಜಾಲ್ದ ಅಕ್ಕಲ ಪೋದು ಪನ್ಪಾರೇರು ಇಜ್ಜಾತೆ ಹಾಂ ಅಂದಿ ಪಂಜಾಲ್ದ ಅಕ್ಕಲ ಪೋದು ಪನ್ಲೆ ಎಂಕ್ಲ ಲೋನ್ ತಿಕ್ಕುಜ್ಜಿ ಅಂದು ಪನ್ಲೆ ಅಂಚಂಡ ಪಂಜಾಲ್ದ ಅಕ್ಕಲ್ ಕಟ್ಟಿಜೆಡ್ ಇರೆಗ್ದಾಲ ಪ್ರಾಬ್ಲಮ್ ಇಜ್ಜಿ ಇರೆಗಿತ್ತ ಎಡ್ಡೆ ಅಂಡು ಗೊತ್ತಾಂಡೆ ಹಾಂ ಈರು ಬೊಕ್ಕ ಆನಿ ಪಂಡಾರಿಯೇ ಎನ್ನಲ್ಲ ಈರ್ಲ ನಲ್ನ್ಯಾಕ ಕಟ್ಟೋರ್ಚಿ ಏರ್ಲ ಕಟ್ಟೊಂದು ಇಜ್ಜೇರು ಅಂಚೆ ಅಂಚಂದು ಪಂಡಾರಿ ಇತ್ತ ಲಾಯ್ಕಾತ ಅಂದ ಕಟ್ಟಿಜೆಂಡ ಅಂದು ಅವೇ ಅಲ್ಲ ಅನ್ಪುನು ಹಾಂ ಇತ್ತ ಬಾರ್ಸೋಕಾತು ಕಟ್ಟಂದ ಇತ್ತು ಅಂಡ ಗೊತ್ತಾಂಡೆ ಹಾಂ ಎಂಜಿನ ಗೊತ್ತುಂಡೆ ಎಂದು ದಾಲ ನಮಕ್ ಎಗ್ಡೇರು ಕಾವಂದೇರು ದುಡ್ಡು ಕೊರ್ಪುನತ್ತು ಅರ್ನ ಕೈರ್ದಲತ್ತು ಅರ್ನ ಮಾತೆರ್ಲ ಪನ್ಪೇರಿಗೆ ಅವಳು ಡಬ್ಬಿ ಊರಿನ ಕಾಸನ್ನು ಕೊರ್ಪುನು ಒಂದು ಎಂಕ್ಲೇಗ್ ಬಡ್ಡಿ ಕೊರ್ಪುನು ಒಂದು ಪನ್ಪೇರಿಗೆ ಇತ್ತ ಗೊತ್ತಾಂಡ ಬ್ಯಾಂಕ್ ಕೊರ್ಪುನ ಕಾವಂದೇರು ಕೊರ್ಪುನ ಅಂದು ಗೊತ್ತಾಂಡೆ ಇತ್ತೆ ಹಾಂ ಅಂದು ಹಾಂ
ಅವಳು ಸೌಜನ್ಯನ ಕೆರ್ನೆ ಕೇಸು ಅವು ಉಂದು ಪಂಡದು ನಮ್ಮ ದುಡ್ಡು ತೆಪ್ಪ ಅಂದ ನಮ್ಮ ಕಟ್ಟ ಅಂದ ಕುಲ್ಲುಂಡ ಆಪುಂಡೆ ಬಿ ಬೇರೆ ಅಂದು ನಮ್ಮ ಕಟ್ಟ ಅಂದ ಕುಲ್ಲುಂಡ ಆಪುಂಡ ಇತ್ತೆ ನಿಕ್ಲೆ ರಡ್ಡು ಮಾಲ್ಗೆದು ಇಲ್ಲೇರಿಗೆ ಜೋಕ್ಲೆಗಾತ ಇತ್ತು ಧರ್ಮ ಪೋಯ್ಜಾ ಕಾಸು ಕಟ್ಟ ಅಂದೆ ಯಾನೋಲ್ ಪಂತೆ ಯಾನ್ ಪಂತ್ ಜಾನೆ ಕಾಸು ಕಟ್ಟಲೆ ಒಬ್ಬರು ಆಪುಜಿಂದ ಯಾನ್ ಪಂತ್ ಜಾನ ಇತ್ತೆಂಚಾಂಡ್ ಅಂದು ಇತ್ತೆಂಚಾಂಡ್ ಬನ್ಲೆ ಇತ್ತೆಂಜಾನ ಅಕ್ಕಲ್ ಬರ್ಪೇರ ಅವ್ರಿಗೆ ಗೂವೆಲ್ಲ ಆಗಿವ್ಲೇನ್ ಪನ್ಪೆ ಇರ್ಲಾಗ್ಯವರ ಹೋದು ಅಕ್ಕಲೊಟ್ಟಿಗೆ ಯಾನ್ ಗೂವೆಲ್ಲ ಯಾನೇ ಪನ್ಪೆ ಯಾನ್ ಲಾಗಿ ನೀವು ಗೂವೆಲ್ಗೆಲ್ಲ ಅಂದು ಈರೆನ್ನೊಟ್ಟಿಗೆ ಗೂವೆಲ್ಲ ಆಗಿವಾರ ಹೆಜ್ಜಾತ ಬೊಕ ಇಂಚಿನೇ ಅಂದು ಏಡ್ಡ ಪಾತೆ ರೋಡು ಪಾರ್ವತಿಡ ದಯ್ ಪಾರ್ವತಿ ನಿಖಲ್ನ ಅಧ್ಯಕ್ಷ ಇದ್ಯಾ ಅವು ಆಪು ಜಾತೆ ಈರು ಪೂರ ಕಾಸು ಕಟ್ಲೆ ಏತ್ ಬಾಕಿ ಉಂಡು 50,000 ಬಾಕಿ ಉಂಡ ಐನು ಪೂರವರ ಕಟ್ಲೆ ಎಂಚ ಕಟ್ಟು ನಿಂಕದಾನೆ ಗೊತ್ತು ಅಂದು ಈರು ಬೇತೋಯ್ಟ ಅನ್ನಲ್ಲ ಬಾಕಿದಿತ್ತು ಅಡ್ಡ ಆಯ್ತು ಧರ್ಮಸ್ಥಳ ಜನ ದಂಡಲ ಇರೆ ಮೇಡಮ್ಡ ಪಾತೆರ್ದು ಕಾಸು ಒಂದು 5 ನೆಕ್ಕಂಡಲ್ಲ ಪಾರ್ದು ಅರೀರ ನಮಕ್ ಅರ್ಜೆಂಟಿಗೆ ಪಾರ್ಬೋದು ನಮ್ಮ ಧರ್ಮಸ್ಥಳ ಜನದ ಕಾಸು ತೆಪ್ಪುನಾತೆ ಅಂದು ಪಾರ್ಬೋದು ತೆಪ್ಪುನ್ ನಮ್ಮ ಧರ್ಮಸ್ಥಳ ಜನದ ಕಾಸಾತೆ ಈರು ಒಯ್ಟು ತೆಪ್ಪೋಡು ಎಂಡಗೆ ಎಂಡ ಆಪುಂಡು ಯಾನು ಒಯ್ಟುಂದು ಬಾ ನೋಡು ಒಯ್ಟುಲ ಕಟ್ಟಂದ ಏರ್ಲ ಬುಡ್ಪುಜೇರು ಗೊತ್ತಾಂಡೆ ಒಯ್ಟ್ಲ ಬುಡ್ಪುಜೇರು ಕಟ್ಟಂದ ಅಂದು ಈರು ಗೂಯೆಲ್ಲ ಆಗಿವಾರ ಅಕ್ಕಲ್ ಪನ್ಪೇರ್ಂದು ಈರು ಗೂಯೆಲ್ಲ ಆಗಿವಾರ ಪೋದು ಇಜ್ಜಾತ ಈರು ಪಕ್ಕಡೆ ಜಿಂಡಲ್ಲ ಯಬ್ಬ ಎಂಡೋಲ್ತುರ್ದು 50,000 50,000 ಇತ್ತನ್ನೇ ಅಂದಲ್ಲ ಅದು ಎಂಡಜ್ಜಿ ಚಕ್ಕ ಅಕ್ಕನ ಜೋಕುಳ್ಳಲ್ಲ ಅಜ್ಜಿ ಅಕ್ಕಳ ಎಂಡ ಪೆಟ್ಟುವಾಡೇರಿ ಎಂಡಜ್ಜಿ ಈರು ಬೋಡು ಒಂದು ಅನರ್ಥ ಮಲ್ತೊನ್ನೆ ಆತಂದು ಕಿರಿಕಿರಿ ಪೂರ ಬೋಡಿತ್ತಂಡ ಬೋಡಿತ್ತಂಡ ಇರೇ ಕಿರಿಕಿರಿ ಬೋಡಿತ್ತಂದು ಪೂರ ಇತ್ತೆ ಬುಲ್ತುಂಡ ಇಜ್ಜು ಗೊತ್ತಾಂಡೆ ಈರು ಎಂಜಿನಂಡಲ್ಲ ಬಂಗಾರ ಮೀನು ಅಡವುದಿ ಇದ್ದು 50,000 ಐನು ಕ್ಲಿಯರಿಂಗ್ಸ್ ಮಲ್ಪುಲೆ ತಾನಿರ್ದಿಂಚ ಕಟ್ಟೊಂತುಂಡ ರಗಲೆ ಎತ್ತನ ತುಲೆ 50,000 ಬಾಕಿ ಆತುಂಡು ಎಂಚಿನೇ ಬಿಜುಲಕ್ಕ 50,000 ಬಾಕಿ ಮಾಲ್ತದ ಈತಾರಿ ಇರು ಐನು ಕಟ್ಟು ಸಿಬಿಲ್ ಎಂಜನೆ 4 ತಿಂಗಳು ಮುಟ್ಟ ಬೋಡ ಸಿಬಿಲ್ ಲೋನ್ ಆಪುಜೆ ಎಡ್ಡ ಓಡ್ ನಿಕ್ಲೇಗ್ ಅಂಚೆನ ಓಡಿ ನಿಕ್ಲೆ ಪಿರ್ಕಿಲೇಗ್ ಪೂರ ನಿಕ್ಲೆ ಸರಿಜ್ಜಿ ಎಂಚಿನ ಬಲ್ಚಾಟ್ ಲೆಕ್ಕ ಮಲ್ಪುನು ಅಂದ್ ನಿಕ್ಲೆ ಪೂರ ಪಿರ್ಕಿಲೇಗ್ ಅಂಚೆನ ಓಡು ನಿಕ್ಲೆ ಪಿರ್ಕಿಲಿ ನಿಕ್ಲೆ ಸರಿಜ್ಜಿ ನಿಕ್ಲೆಗ್ ಅಂಚೆನ ಓಡ್ ನಿಕ್ಲೆಗ್ ಉಂಡಾತೆ ನಿಕುಲು ಏರ್ನಲ್ಲ ಪಾತೆರಗೆ ಒಂದು ನಿಕುಲು ಧರ್ಮಸ್ಥಳ ಜನದ ಕಾಸು ಕಟ್ಟ ಅಂದ ಕುಲ್ಲುದ್ದು ಇತ್ತೆ ಸಿಬಿಲ್ ಇಜ್ಜಿ ಎಂಕ್ಲೆ ಬ್ಯಾಂಕ್ ಲೋನ್ ಒಂದು ಇಜ್ಜಿ ಅಂದು ಬಣ್ಣುಂಡ ಆಪುಂಡ ಯಾನ್ ಪಂತೆ ಬ್ಯಾಂಕ್ ಲೋನ್ ಆಪುಜಿ ನಿಕುಲು ಧರ್ಮಸ್ಥಳ ಜನದ ಕಾಸು ಕಟ್ಟಲೇನು ಅಂತೆ ನಿಕುಲು ಅಕ್ಕಲ್ ಜಿಂಜ ಪನ್ಪೇರು ಮಾರ್ಯಾರೆ ಬಲ್ದೆ ತೋನ್ ಬಾರ ಈ ಅಕ್ಕಲ್ನೊಟ್ಟಿಗೆ ನಾನು ಬಲ್ದೆ ತೋನ್ಲೆ ಒಟ್ಟಿಗೆ ಅಂದು ಅಕ್ಕಲ್ ಜಿಂಜೆ ಪನ್ಪೇರು ನಿಕ್ಲೆ ಸರಿಜ್ಜಿ ಪಿರ್ಕಿಲೇಗ್ ಯಾನ್ ಪಂತಾಯ್ತು ಡಾನೆ ಈರು ಅಂದು ಲೋನ್ ಕಟ್ಟಲೆ ದಾಯ ಬಂಡ ಲೋನ್ ಕಟ್ಟಿಜಿಂಡ ಬ್ಯಾಂಕ್ ಲೋನ್ ತಿಕ್ಕುಜಿಂದ ಯಾನ್ ಪಂತಾಯ್ತೆ ಎಂಕ್ಲೇದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಗೊತ್ತಾಂಡೆ ಎಂಕ್ಲ ಗ್ರೂಪ್ ಬಾ 10 ಜನಲ್ಲ ಎಂಕ್ಲು ಆಸು ಕಾಸು ಕಟ್ಟೊಂದುಲ್ಲ ಮಾರ್ಯಾರ ಅಕ್ಕಲ್ ಜಿಂಜವ ಎಂಕುಲು ಒಂದತ್ತಿ ನೆಟ ಪೂರ ದುಡ್ಡು ಕಟ್ಟೊಂದುಲ್ಲೇರು ಅಂದು ಬ್ಯಾಂಕ್ ಲೋನ್ ಆಯ್ತು ಎತ್ತು ಈರೋರು ಮನ್ಪಂದ ಕುಲ್ಲೆ ಬಿಜ್ಜುಲಕ್ಕ ಪಕ್ಕಡೆ ಮಾತೇರು ಹೆಚ್ಚು ಪಕ್ಕಡೆ ಜಿಂಡಲ್ಲ ಅಂದು ನನ್ನ ತಾಕಲಿ ಪಂತೇರತೆ ಕಟ್ಟೊಚ್ಚಿಂದು ಮಂತೋಲತ ಅಲ್ಲಿ ಕಾಸು ಕಟ್ಟೊಚ್ಚಿಂದು ಮಂತೋಲತ ಅಲ್ಲ ಇರ್ಲ ಬಲ್ದೆ ತೋನ್ಲೆ ಮಲ್ಲ ಮರೊಂಡ ಅಂದೂದು ಈ ಜಿಂಡಲ್ಲ ಹಾಲು ಗೂಯೆಲ್ಲ ಆಗಿವೆ ಬಲ್ಲ ಅಂದ್ಕೊಂಡು ಇರ್ಲ ಗೂಯೆಲ್ಲ ಆಗಿವಾರ ಇಜ್ಜತ್ತ ನಾನು ಮರ ಅಟ್ಲೆ ಹೆಂಗೆ ಗೊತ್ತು ಜಾನೇಡಲ್ಲ ಪಾತೇವ್ರು ಎಂಕ ಒಂದು ಪಾತೇರ್ರೆ ಒಂದು ಇರ್ನ ಸಿಬಿಲ್ ಸರಿಯಾ ಅಂದೆ ವಾಪುನ್ಲ ಇಜ್ಜಿ ಲೋನ್ಲ ತಿಕ್ಕುಜಿ ಅಂದು ಇರೇಗ ತೂಲೆ ನಮ್ಮ ಅಪ್ಪಮ್ಮೆ ತಪ್ಪು ಮಲ್ಪುಂಡು ಜೋಕ್ಲೆ ಪ್ರಾಬ್ಲಮ್ ಬರ್ಪುಂಡು ಗೊತ್ತುಂಡೆ ಇತ್ತ ಅಮ್ಮೆದಾಲ ಇಜ್ಜಿ ಇರ್ನ ಕಂಡಂದಾಲ ತೀರ್ ತಪ್ಪು ಮಾಲ್ತದ ಇತ್ತು ಜೋಕ್ಲೆಗೆ ಏತು ಬಂಗಾಂಡು ಇಲ್ಲು ಜೋಕ್ಲೆಗಾತೆ ನಮ್ಮದಲ್ಲ ಅಂಡು ನನ್ನದಾಲ ಅಜ್ಜಿ ನನ್ನ ಜೋಕ್ಲೆಗಾತೆ ಇಲ್ಲು ಬೊಕ ಐಕೆ ಮನ್ಪುನಿ ಅನ್ ಬಂಗಾಪುಂಡು ಒಂದು ಗೊತ್ತಾಂಡೆ ಅಂದು ಐಕೆ ಬಂತು ನ್ಯಾನ್ ಕಟ್ಟಲೆ ಕಟ್ಟಿಜಿಂಡ ಆಪುಜಿ ಬಂಗಾಪುಂಡು ಸಿಬಿಲ್ ಪೋಪುಂಡು ನ್ಯಾನ್ ಐಕೆ ಬಂತನು ಇರು ದುಂಬೀರು ಕಾಸು ಕಟ್ಟಲೆ ಒಕ್ಕ ಸರಿ ಆಪುಂಡು ಗೊತ್ತಾಂಡೆ ಅವಳು ಮೇಡಮ್ಡ ಪಾತೇರ್ಲೆ ಇಂಜಿನ ಬಂಡದು ಮೇಡಮ್ಡ ಪಾತೇರು ಸರಿ ಆಪುಂಡು ಅವು ಯಾನ್ ಪಾತೇರು ನಾನು ಬೊಕ್ಕ ಎಂಕ್ ನೆರ್ಪೇರು ಮಾತೇರಪ್ಪ ಸೇರ್ದು ನಿಕುಲ್ ಮಾತೆರ್ಲ ಕಟ್ಟ ಅಂದೆ ಕುಲ್ಲುಲೆ ಬೊಕ್ಕ ಲಾಸ್ಟಿಗೆ ಕೈ ಕಾರು ಬರ್ತಾರೆ ಬಲ್ಲೆ ಅಂಚಂದು ಓಲಾಪುಜಿ ಗೊತ್ತಾಂಡೆ ರೇಗ
ಒಯ್ತಲ್ಲ ಕಾಸು ಕಟ್ಟಿಜಿಂಡ ಆಪುಜಿ ಸಿಬಿಲ್ ಬೋಪುಂಡು ಅಕ್ಕ ಚಕ್ಕದೆ ತೊಂಜೇರು ಅವಳು ಚಕ್ ಬಾನ್ಸ್ ಮಲ್ಪೇರು ಮಾರ್ಯಾರ ನಿಕ್ಲೆ ದಾದ ಗೊತ್ತುಂಡು ಹಾಂ ಬೊಕ್ಕ ಮಲ್ಲಯ್ಯನ್ನೇ ನಮಕ್ಕೆ ಬಂಗ ಮಲ್ಲಯ್ಯನ ಬೊಕ್ಕ ನಮ್ಮನ ಪೂರ ಸಿಬಿಲ್ಗೆ ಏನು ಬೇರು ಅಮ್ಮನ ದುಡ್ಡು ಕಟ್ಟಿ ಜವಳು ಸಿಬಿಲ್ ಇಜ್ಜಿಂದು ಮಂಡ ಐತೆ ಎಂಕ್ಲಂಚೇನೆ ಎನ್ನ ಮಗಕ್ಕೆ ಬೊಕ್ಕ ಪ್ರಾಬ್ಲಮ್ ಆಪುಂಡು ಜೋಕ್ಲೆ ಪೂರ ಅಂಚ ಗೊತ್ತಾಂಡಿರೇಗ ಹಾಂ ಈರ ಅಕ್ಕ ಅಲ್ಲಿ ಪಾರ್ವತಿ ಬಂಡೋಲ್ದಂಡ ಪಾರ್ವತಿನೊಟ್ಟಿಗೆ ಇರ್ಲ ಪಾರ್ಲೆ ಪಕ್ಕಡೆ ಜೆಂಡಾಲ ಅಂದು ಅಲ್ಲಿ ಪಾರ್ನಾಗ ಇರ್ಲ ಪಾರ್ಲೆ ಪಾರ್ವತಿ ಬಂಡೋಲ್ ಒಂದು ಇಡೀ ದಿನ ಅಲ್ಲಿ ಪಾರ್ನಾಗ ಇರ್ಲ ಬಿರಾವ್ ಅಲ್ಲ ಬಿರಾವ್ದು ಇರ್ಲ ಪಾರ್ಲೆ ನಾನು ರಗಾಲೆ ಅಜ್ಜಿ ಅಂದು ಪಕ್ಕಡೆ ಜೆಂಡ ಹಾವು ದೀಪ ಹೆಂಗೊತ್ತು ಜೀರು ಮೇಡಮ್ನ ಪಾತೆ ಇರಲಿ ಯಾನೂರನ 50,000 ಕಟ್ಟುವೆ ಎನ್ನ 50,000 ಬಾಕಿ ಆತಂದು ಮೇಡಮ್ನ ಪಾತೆ ಇರಲಿ ಇದು ನೀರ್ಲ ಪಾರ್ಲಿ ಅಲ್ಲೊಟ್ಟಿಗೆ ನಕ್ಕುರ್ದಲ್ಲ ಕೆಂಜೆ ಮಲ್ಪುನು ಅವ್ವೇ ಇರ್ನ ಅವ್ವೇ ಗೊಂಜಿ ಪನ್ಯಾಕಲ ಬರೋದು ಆಯ್ಕೆಯನ್ನು ಬಿಜ್ಜಿಲು ಅಕ್ಕ ಇರ್ನ ಅವೇ ಕೂಲಿಲೆ ದೂರ ಅತ್ತ ಪೆರದನದ ಲೆಕ್ಕ ಮಲ್ತೊಂದೀರು ಹಾಂ ನಟುನಾಕಲ್ ಲೆಕ್ಕ ಹೆಚ್ಚ ಮಲ್ಪಾರ ಅಲ್ಲಿ ಒಂಜಿ ಕುರ್ತೇಲೇರು ಕಾಸು ನಿಕ್ಲನ ಏರ್ನ ನಿಕ್ಲನ ಇರ್ನ ಅವಳು ಅಮ್ಮೇರ್ನ ಬಜ್ಜೆ ಮಾರ್ದು ಕಾಸು ಕೊಡ್ತು ನಾವು ಬ್ಯಾಂಕ್ಡ್ ಅತ್ತಾತು ನನ್ನ ಅಮ್ಮೇರ್ನ ಅವಳು ತೋಟ ಇತ್ತು ಬಜ್ಜೆ ಮಾರ್ದಿರೇ ಕೊಡ್ತು ಅಮ್ಮೇರ್ನ ಮಾಡಿದೀರು ಕಟ್ಟಂದೆ ಉಲ್ದೋನಾ ಇರ್ನ ಅಮ್ಮೇರ್ನ ನಾವು ಕಾಸು ಕಟ್ಟಂದೆ ಹಾಂ ಕಕ್ಕಡೆ ಜೆಂಡಲ್ಲ ಕುರ್ತೇಲು ಬರ್ಪೂನು ನನ್ನ ನಾಚಿ ಎಟ್ಲೆ ಅವಳು ಗುರುಪುದವಳು ಪೋದು ನಾವು ದೀಪ ನಾವು ಎಂಜಿನ ಗೊತ್ತುಂಡೆ ಬಿಜುಲಕ್ಕ ಅಂದು ಬೇತ ಗುರುಪಾಕಲ್ಲ ಕಾಸು ಕಟ್ಟೀಜಿ ರಡ್ನೆ ಮಾಲ್ಗೆ ದಿಲ್ ಕಟ್ಟಾರುಂಡು ಅಲ್ಲಿ ಪಾರ್ವತಿ ಪಂಡೋಲು ಒಂದು ಈ ಪೊಂಜೋಲ ಕಟ್ಟಂದ ಕುಲ್ದುನ್ಗೆ ಎಂಡ ಯಾನ್ ಪನೊಂದೆ ಇತ್ತಂದೆ ಕಾಸು ಕಟ್ಲೆ ಬಿಜುಲಕ್ಕ ಈ ರಂಚ ಮಲ್ಪೋರ್ಚಿ ಹಾಕಲ ಒರ್ಮ ಜನಲ ಕಟ್ಟನಾಗ ಈ ಒಂಜಿ ಪೊಂಜು ಕಟ್ಟೀಜಿ ವಾರಲಾಯ ಕಣ್ಣೆಕ್ ವಾರ 2,000 ರೂಪಾಯಿ ಕಟ್ರೆ ಎತ್ತುಂಡು ಅವಳು ಪೂರ ಅವಳು ಒಕ್ಕೇರು ತಿಕ್ಕಂಡು ಅಂಚೆ ಇಂಚಂದು ಲಂಗ್ ಬಟ್ಟೆಂದು ಮಂಡ್ಯಾರತ್ತ ತಿಕ್ಕದಿಂದ ಆಲಜ್ಜೋಡು ಯಾನ್ ಅವು ಪೂರ ತೂವರ್ನೆ ಪೋಪುಜಿ ಇಂಕ ಅವು ಇಷ್ಟ ಆಪುಜಿ ದಯಮಾಂಡ ಇಂಕ ಒಂಜಿ ಎಡ್ಡೆ ಒಂಜಿ ಧರ್ಮಸ್ಥಳ ಅಂದು ಮಂಡ ನಮ್ಮ ದುಂಬು ಎಲ್ಲಿಪ್ಪುನಾಗ ನಮಕ್ ಪುದಾರ್ ಪಾಂಡ್ರೆ ಇಜ್ಜಾನ್ ಧರ್ಮಸ್ಥಳತ್ತ ಪಂಡ ಆತು ಒಂಜಿ ಅಮ್ಮನಾಕಲು ಪೆಟ್ಟೆ ವಾಡು ಅಂತೀರು ಪುದಾರ್ ಪಾಂಡ್ರೆ ಇಜ್ಜ ಅಂಚ ಆ ಒಂಜಿ ನೆಕ್ ಅವಮಾನ ಮಲ್ಪುನ ಪೂರ ಇಜ್ಜಂದನ ಪೂರ ಆರಪ್ಪಲು ಪೂರ ಪಾಂಡ ಹೆಂಗೆ ಅವು ತೂವ ರೆಡ್ಡ ಜಾನ್ ಐತ ಬಾಗೆ ತೂ ಒಂದಿಜಿ ಯೂಟ್ಯೂಬ್ಲ ಬತ್ತನ್ನೇ ನಾನು ಬುಡ್ದು ಉಡ್ಪುನು ತೂಪು ಜಾನ ಎಡ್ಡೆ ಅವೇ ನಮ್ಮ ಅಂಚಿನಾಕಲು ಒಂಜಿ ಎಡೆಡ್ಡೊಂಜಿ ಅಡಿಗೆ ಅದ ಐತಾನೆ ಅತ್ತ ವೀಡಿಯೋ ಮಾಲ್ತ ಬಾಂಡ ಈ ನೇರ್ಲ ತೂಪು ಜೇರು ಈ ಬೊರ್ಚಂದನ ಪೂರ ಬರ್ಪುಂಡಾತೆ ಅವು ಯೂಟ್ಯೂಬ್ ಒಂಜಿ ವೈರಲ್ ಆದ ಆಪುಂಡು ಪಾರ್ದು ಒಂಜಿ ನಿಮಿಷನಾಗ ಅವು ಒಂಜಿ ಲಕ್ಷ ಅಟ್ಲೆ ಜನ ತೂದ ಆಪುಂಡು ಐನ್ ಪೂರ ನಮ್ಮ ಅಂಚಿನ ಹಾಕಲ್ ಪಾನ್ಯ ನೇರ್ಲ ಈ ವೀಡಿಯೋನ ತೂಪು ಜೇರು ಐನ್ಲ ಒಂಜಿ ಚೂರನ್ಲ ತೂಂಡು ಐಟ್ಲ ಒಂಜಿ ಎಡ್ಡೆಡ್ಡೆ ವಿಷಯಲು ಉಪ್ಪು ಐಟ್ಲ ಎಡ್ಡೆಡ್ಡೆ ವಿಷಯ ಇಪ್ಪುಂಡು ಐಕ್ ಸಲದ ಎಂಕೆ ಎಗ್ಡೇರೆಗ್ ಅಂಚೆ ಪೂರ ಪನ್ಪುನ ಒಂದು ಪೂರ ಅಂದು ಮನ್ನಾಗ ಕಾವಂದೈರೆಗ್ ನಮನ ಆರಿತ್ತನೇಟ್ ಎಂಕುಲಿತ್ತು ಒಂಜಿ ನಿಜಾದಲ ಒಂಜಿ ಈಕ್ಲು ಒಂಜಿ ಬಂಗಾರ ಪಾಡ್ರೆ ಅವಾರ್ಡ್ ಒಂಜಿ ಜೋಕ್ಲೆ ಮದ್ಮೆ ಅಲ್ಪರಾಡು ಮಾತ ಊರ್ದು ಎನ್ನ ಅಮ್ಮ ಮಲ್ಲಕ್ಕ ಮದ್ಮೆನಾಗ ಎನ್ನ ಮಲ್ಲಕ್ಕ ಗಿನಿ ಕೊಡತ್ತದ ಅಲ್ಲೊಂಜಿ 10-35 ವರ್ಷ ಮುಟ್ಟ ಅವದನ್ನ ಎನ್ನ ಅಮ್ಮ ಆಡೆ ಧರ್ಮಸ್ಥಳ ಹೋದಿತ್ತೇರು ಅಪ್ಪಾಗ ಎಗ್ಡೇರು ಪಾಪ 5,000 ದನ್ನ ದುಡ್ಡು ಕೋರ್ದಿತ್ತೇರಿಗೆ ಅಪ್ಪಾಗ ದುಡ್ಡು ಅಂಡೆ ಏತು ಬನ್ಲೇಗಿತ್ತೆ 5,000 ಅಂಡ ಅಪ್ಪಾಗ 3,000 ಒಂಜಿ ಬಂಗಾರ ದಿಕ್ಕೇದನ್ಗೆ ಎನ್ನ ಮಲ್ಲಕ್ಕನ ಮದ್ಮೆದಪ್ಪಾಗ ಅಪ್ಪನಾಗ 5,000 ಬನ್ನಾಗ ಒಂಜರ ಬಾವನ್ ಬಂಗಾರ ದೆಪ್ಪುನಾತ ಕಾಸು ಕೊಡ್ತೇರು ಎಗ್ಡೇರು ಅದಕ್ಕೋಸ್ಕರ ಮನೊಂದುಲ್ಲ ದಯ ಮಾಲ್ತದ್ದು ಮಾತೇರ್ಲ ನಿಕುಲು ಏರು ಪೂರ ಕಟ್ಟುಜಿ ಧರ್ಮಸ್ಥಳ ಯೋಜನೆ ಕಾಸು ಕಟ್ಟುಜಿ ಎಂದುಲ್ಲಾರ ಮಾತೇರ್ಲ ಕಟ್ಟಲೆ ಎಂದು ಪನೊಂದುಲ್ಲ ಹೊರ ಕೋಪ ಅನ್ನಗ ನಮ್ಮಲ್ಲ ಪನ್ಪ ಅನ್ನ ಕಾಸೆ ಕಟ್ಟು ಸನ್ನಿ ಮೀರ್ದು ಬಾಡು ಪನ್ಪ ಪಂಡ ಇಂಜಿನಂಡಲ್ಲ ಒಂಜಿ ಮೇಡಮ್ ನಾಕ್ಲೇರ್ದು ಒಂಜಿ ದಾದಂಡ್ಲ ಎತ್ತು ಹಸ್ತಿ ಮೀನು ದಾದಂಡಲ ಅಂಡ ನಮಕ್ಲ ಕೋಪ ಆರ್ಪುಂಡು ಕಾಸೆ ಕಟ್ಟಾರ ಬಲ್ಲಿಂದು ಪನ್ಪ ಅಂಡಲ್ಲ ನಮ್ಮ ಕಾಸು ಕಟ್ಟೋಡು ಕಟ್ಟಂದ ಕುಲ್ಲಾರ ಬಲ್ಲಿ ನಮ್ಮ ಜೋಕುಲಿಗೆ ಧರ್ಮಸ್ಥಳದ ಪುದರ್ ಬಂಡದು ಕೊರ್ಪುನ ದುಡ್ಡವು ಪಂಡ ಆರೊಂಜಿ ಅನ್ನ ನೆರ್ದೊಂಜಿ ಸ್ಟಾರ್ಟ್ ಆಯಿನಿ ಮಾತ್ರೆ ಅದ ಎನ್ನ ಇಂಚಿಂಚಿನ ಒಂಜಿ ಬ್ಯಾಂಕ್ ಇರ್ದು ಇಂಚಿಂಚಿನಕ್ಲೆಗ್ ಒಂಜಿ ದುಡ್ಡು ಬಂಡದ್ದು ಅಂಚ ಬೊಕ ಅರ್ನ ಕೈ ದುಡ್ಡು ಕೊರ್ಪುನ ಹತ್ತದಲ್ಲ ಈ ಪೆದ್ದನಕ್ಲೆಗ್ ಆ ಕೊಂಗಾರು ಪೊಂಜು ಪೆರದನ ಕೂಲಿಂದ ಮಂಡ ಮೂಲು ಕೊಂಜು ಎನ್ನ ಆಯ್ತಲ್ಲ ಕುಲ್ಲುಂಡ ಕೂಲಿ ಅವಳುಂಡು ತಿದ್ದಾಟೆಡು ಉಂಡು ಕೂಲಿ ಆತು ಇತ್ತುತ್ತನೇಲೆ ಕೂಲಿ ಉಂಡು ಆ ಕೂಲಿನ ಬತ್ತೊಂದು ಅಕ್ಲೆಂಜನ ಬಂಡೇರ ಈ ಪೊಂಜೋಗಿ ಎಂಜಿನ ಕೇಂಡು ದೇರೆ ಗೊತ್ತು ಬನ್ಲೆ ಅಂಚ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಡೆಗೆ ಮುಗಿತೊಂದುಲ್ಲ ಯಾನು ಮಾತ್ರ ಪಾರ್ವತಿ ಡ್ಯಾನ್ಗೆ ಏನ್ಬೆ
ಈ ಅಂಚೆ ದಾಯ ಪಂಡಿನ ಬಂಡ ತಲೆಗೆ ರಡ್ಡು ಸರಿ ನೆರ್ಪೆ ದಾಯ ಬಂಡ ಈ ಬಿಜುಲಕ್ಕನಕ್ಲು ಬಜಿ ಪಾಪದಾಕಲು ಪಾಪ ರಡ್ಡ ಆಂಜೋಕುಲು ಉಲ್ಲಾರೆ ಒಂಜಿ ಪೊನ್ನು ಅಂಚಾದಿಪ್ಪುನಾಗ ಒರಿ ಪಿದಾಯರುಡುಲ್ಲೆ ಒರಿ ಊರುಡೆ ಬೆನೊಂದುಲ್ಲೆ ಇಂಚಿನ ಇಂಚಿನ ಪಂಜದನ್ನ ಸಾಂಕೊಂದು ಊರುಡೆ ಬೆನೊಂದುಲ್ಲೆ ಎಡ್ಡೆ ವಹಿವಾಟುಡುಲ್ಲೇರು ಜೋಕುಲು ನನ್ನ ಅಂಡಲ ಒಂಜಿ ಅಕ್ಲೆಗೆ ಒಂಜಿ ರಡ್ಡು ಮಾಲ್ಗೆದು ಇಲ್ಲು ಕಾಟುದು ಪೂರ ಒಂಜಿ ಎಡ್ಡೆಡು ಉಪ್ಪು ಗಂದು ಬಂಡದು ಎನ್ನೊಂದಿತ್ತೇರು ಆಂಡಲೊಂದು ಮುಲ್ಪಂಚ ಆಂಡು ಅಂಚಾದ ಪಾಪ ಒಂಚೂರು ಯಾನೆನ್ನು ತೆರಿಯೋನ್ಬೆ ಪಾರ್ವತಿಡು ಒಂಜಿ ಫೋನ್ ಮಲ್ತುದೆ ಪಾತೇರು ಅಪ್ಪಾಗ ನಿಕ್ಲೆಗ್ಲಾನು ಐತ ವೀಡಿಯೋಲ ನಿಕ್ಲೆ ಪಾಡುವೆ. ಓಕೆ ಫ್ರೆಂಡ್ಸ್ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಬಂಡ ಈ ವಿಡಿಯೋನು ಮಸ್ತ್ ಜನ ಕಡಪುರ್ಲೆ ಏರು ಪೂರ ನಮ್ಮ ಸಂಘದ ದುಡ್ಡು ಕಟ್ಟಿಜಿಂದ ದಾನೆ ಪೂರ ಆಪುಂಡು ಬಂಡದು ನೆಟ್ಟು ಗೊತ್ತಾಪುಂಡು ಈ ವಿಡಿಯೋನು ಮಸ್ತ್ ಬಂಡ ಮಸ್ತ್ ನಿಕುಲು ಶೇರ್ ಮಲ್ಪುಲೆ ಮಸ್ತ್ ಕಡಪುರ್ಲೆ ಬೊಕ್ಕ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮಾತೇರ್ಲ ಎಡ್ಡೆ ವೀಡಿಯೋ ಪಾಡ್ರೆ ಟೈಮ್ ಮಲ್ಪೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಹಿಂಗೆ ಎನ್ಮ 6,000 ಜನ ಕಡತ್ತೇರು ಸಬ್ಸ್ಕ್ರೈಬರ್ ನಕಲು ಆಂಡಲ್ಲ ವೀವ ಒಂದಿಜ್ಜಿ ವೀಡಿಯೋ ಬೇಜಾರಾಪು ನವ್ವೆ ಒಂಜಿ ಹೊರರ ತುನಾಗ ಬಾಡ್ನೇ ಬರ್ಚಿಂದು ಓಜುಂಡು ವೀಡಿಯೋನೇ ಬರ್ಚಿ ಉಂತಾಗ ನಾಂಡಲ ಎಂಕೊಂಜಿ ಆಸೆ ಒಂಜಿ ಎಂಚ ಅನ್ಪು ನಮ್ಮ ನಸಿ ಬೆಂಚ ಉಂಡು ಬಂಡದು ಪಂಡ್ರೆ ಸಾಧ್ಯ ಇಜ್ಜಿ ಸಲ ಧ್ಯಾನೊಂಜಿ ವೀಡಿಯೋ ಪಾಡ್ನ ಉಂತಾವುಜಿಂದು ಏತ್ ಬೇಜಾರಂಡಲ ವೀಡಿಯೋ ಪಾಡೊಂದೆಪ್ಪೆ ಏರ್ ಪೂರ ಹೊಸತಾದ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ದಾರ ನಿಕ್ಲು ಮಲ್ಪುಲೆ ಖಂಡಿತವಾದಲ್ಲ ನಮ್ಮನ್ನ ವೀಡಿಯೋ ಒಂಜತ್ತೊಂದಿನ ವೈರಲ್ ಆಪುಂಡು ಇಂಕ ಕಾಸು 9,000 ಬೈದುಂಡು ಆಂಡ ಕೈಕ್ ದಿಕ್ಕೇಜಿ ಇನ್ನಿ ಬೂರುಂಡು ಎಲ್ಲ ಬೂರುಂಡು ಅಂಚೆ ನಾವೊಂದುಂಡು ವೀಡಿಯೋ ನೆಟ್ ಯೂಟ್ಯೂಬುಡು ಅಂಚೆ ಮುರ ನೀವು ಬ್ಯಾಂಕ್ ಪೋದು ಸುಮಾರು ಆಯ್ತ ಎಲ್ಲ ಪೂರ ಮ್ಯಾನೇಜರ್ ನಕಲು ಮಲ್ದೇರು ಪಾಪ ಐತೆ ಎಂಚೆ ನಾನು ಒಂಜಿ ಬರೆದು ಒಂಜಿ ನಮ್ಮ ಫಿಲ್ಲಪ್ ಮಲ್ತದು ಪೂರ ಪಾಡ್ರೆ ಎತ್ತುಂಡು ಆಯ್ನ ಪೂರ ಮಲ್ತು ದೀತೇರು ಕಡಪುರುಂಡು ಆಯ್ನತ್ತು ಬೇಗ ಎಂಕೊಂಜಿ ಎಲ್ಲ ಯೂಟ್ಯೂಬ್ ದುಡ್ಡು ಬರ್ತುಂಡು ನಾನು ಖಂಡಿತವಾದಲ್ಲ ನಿಕ್ಲೆ ಪನ್ಪೆ ಮಸ್ತ್ ಯೂಟ್ಯೂಬ್ ಚಾಲ್ ಮಲ್ಪುಲೆ ಖಂಡಿತವಾದ ನಮ್ಮ ಕಾಸು ಒಂಜಿ ಬರಂದೆ ಪೋಪು ಜಾನು ಕಾಸದ ಬಗ್ಗೆ ಎನ್ನುದನ್ನೇ ಹೆಜ್ಜಿ ಆನೆ ಹೆಂಗೆ ಕಾಸು ಬರ್ಪುನು ಎನ್ನಿ ಹೆಜ್ಜಿ ಆಂಡಲ್ಲ ನೆಟ್ ಮೂಜಿ ತಿಂಗೋಲ ಆಂಡೆ ಹೆಂಗೆ ಕಾಸು ಬೂರ್ದು ಅವೊಂದು ಕಡೆ ಹಾಕಲು ಬೇತೇನು ಸಪ್ರೇಟ್ ದೀಪೇರು ಬೂರ್ನ ದುಡ್ಡು $100 ಐನು ಬೂರ್ನ $5 ಐನು ಕಾಸು ಬೇತೇನೆ ಇದು ಕುಡೆ ಹೆಂಗೆ ಕಾಸು ಬರ ಸ್ಟಾರ್ಟ್ ಆತಂಡು ಹೆಂಗೆ ಏತ್ ಬಂಡ $20 ಅನ್ನ ಕುಡ ಆಂಡು ಅಂಚದು ಪುನಗ ಒಂಜಿ $80 ಅಂಡ ಕೂಡ ದುಡ್ಡು ಬರ್ಪುಂಡು ಹೆಂಗೆ ಮಸ್ತ್ ಖುಷಿ ಆಗುಂಡು ಫಸ್ಟ್ ಒಂಜಿ ಪೇಮೆಂಟ್ ಬರ್ತುಂಡ ಯಾನಿಕ್ಲೆ ಖಂಡಿತವಾದಲ್ಲ ಯಾನಿಕ್ಲೆಗ್ ವೀಡಿಯೋ ಮಲ್ತು ಮಾಡುವೆ. ಬಾಯ್ ಫ್ರೆಂಡ್ಸ್ ನಾನು ಚೇನೆ ಹೆಂಗೆ ಸಪೋರ್ಟ್ ಮಲ್ಪುಲೆ ಬಾಯ್. ಆ ಪೊಂಜೋನ ಕೊಂಗಾರು ಕೂಲಿ ಬಣ್ಣುಂಡ ಯಾನಿತ ಮೂಲುನ್ ತೊಂದಂಡ ಆ ಪೊಂಜೋನ ಒಂಜೊಂಜಿ ಮೀಟ್ರ್ ಕೂಲಿ ಉಂಡು ಕೊಂಗಾರು ಆ ಕೊಂಗಾರುಗು ಈ ಪಾರ್ವತಿ ಎಂಜಿನ ಬಂಡೋಲ್ಲ ಆ ಕೊಂಗಾರು ಎಂಜಿನ ಪಾತೆರುಂಡ ಅಂದು ಹೆಂಗೆ ಗೊತ್ತಾವನ್ ಯಾ ಮಾತ್ರ ಪಾರ್ವತಿನ ಫೋನ್ ಮಲ್ತು ಕೇನ್ಬೆ ಇಸೆಯ ಈ ವಿಡಿಯೋನ ಮಾತ್ರ ನಿಡೆಗೆ ಮುಗಿತೊಂದುಲ್ಲ ದಾಯ ಬಂಡ ನಮ್ಮ ಪಾರ್ವತಿದ ಕೇನ್ಗ ಇಂಚಿನ ಬಂಡದು